ಮಾತೆಗೆ ನಮಸ್ಕಾರ. ಕರಳು ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲಿ ಸ್ವಾಗತ. ಮುರಂದಿಂಚ ತಿರ್ಗುನೆ ನ್ಯಾಂಡ್ ಬೇಲೆ ಆತಿ ಜಿಲ್ಲದ ಫುಲ್ಲು ಇನಿ ಕ್ಲೀನಿಂಗ್ ಆವಡು ಒರೆಸದಿಜಿ ಒಂಜಿ ಸುಮಾರು ಒಂಜಿ ಐನಾಜು ದಿನ ಆಡು ಒರೆಸಂದೆ ಅಂಚದಿನಿ ಫುಲ್ಲು ಕ್ಲೀನಿಂಗ್ ಪಂಡ ಅಡ್ತದು ಒರೆಸದು ಬೊಕ್ಕ ಕುಂಟರ್ದೆರೆ ಉಂಡು ರಾಸಿ ಕುಂಟರ್ದದು ಬೊಕ್ಕ ಬಾಕಿದ ಬೇಲೆ ಮಲ್ಪುನೊಂದು ಬಾಕಿದ ಬೇಲೆ ಪಂಡ ಕಜಿಪವಡು ಕಜಿಪ್ಪು ತೂಡು ಇಂಚಿನಂದು ಈನಲಿಜ್ಜಿ ತೆತ್ತಿಂಡು ಕೋಡೆ ಕಣ್ಣದಿನ ತೂಡು ಇಂಚಿನಂದು ರಪ್ಪ ನಮ್ಮ ಫಸ್ಟ್ ಪಾತ್ರೆನ ಉಡ್ಚಿ ಬೇಲೆ ಅಲ್ಪಗ ಪಾತ್ರೆನ ಬೇಲೆ ಹಾಪಿಸಿ ಅದಕ್ಕೋಸ್ಕರ ಒಂಜಿ ಮೊಬೈಲ್ ತೂವರೆ ಒಂಜಿ ಪಾತ್ರೆನ ಬೇಲೆ ಹಾಪಿಸಿ ಮೊಬೈಲ್ ತುಂಡಲ್ಲ ಬೇಲೆ ಹಾಪಿಸಿ ಅದಕ್ಕೋಸ್ಕರ ರಪ್ಪ ಬೇಲೆ ಹಾಕ್ತನಮ್ಮ ಇನ್ನೇನ ಫುಲ್ ಡೇ ಕ್ಲೀನಿಂಗ್ ವಾಷಿಂಗ್ ಪೂರ ಬೇಲೆಂಡು ದಾಯಪಂಡ ಮುರನ್ ದಿಂಚ ಇಲ್ಲಾರ್ದು ಮುಲ್ಪಾರ್ದು ಪೋಯ್ನೇರು ದಿಂಚ ಒಂಜಿ ಬೇಲೆಲ್ಲ ಹತ್ತಿಜಿ ಹಸ್ಬೆಂಡ್ ಆಕಲು ಇಲ್ಲಲ್ ಕುಲ್ಲುಂಡ ಖಂಡಿತ ಮಲ್ಪುಜೇರು ದಾಯಪಂಡ ಆಕಲಿಗೆ ಆರೋಗ್ಯ ಬೈಯಕ್ಕೆ ಬರ್ತದೆ ಬೊಕ್ಕ ಮಂತ್ರಕ್ಷತೆ ಕೊರೆ ಪೂರೆತ್ತನ ಹಂಚ ಅದು ಫುಲ್ಲು ಬೇಲೆ ಪೂರ ಅಲ್ಪನೆ ಉಂಡು ಹಂಚ ಯಾನಿನಿ ಫುಲ್ಲು ಕ್ಲೀನಿಂಗ್ ಮಲ್ಪೊಡೊಂದು ನಿರ್ಧಾರ ಮಲ್ದೆ ಯಾನ್ ಕಿಚನ್ ರೂಮ್ನು ಲಾಸ್ಟಿಗೆ ಒರಿಸುನು ಪೂರ ಹಾಲ್ ಪೂರ ಉಚಿದಾಯಿ ಬೊಕ್ಕ ಯಾನ್ ಕಿಚನ್ ರೂಮ್ಗೆ ಪೋಪಿನಿ ದಾಯಪಂಡ ಅಲ್ಪ ಸುಮಾರು ಬಾಜನ ಉಪ್ಪುಂಡು ಅದಕ್ಕೋಸ್ಕರ ಹಿಂಗೆ ಐನ್ ತೂನಾಗ ನೆಲ ಒರೆಸುನಾನೇ ಬಿಡ್ಸಿನ ತೋಜುಂಡು ಅದಕ್ಕೋಸ್ಕರ ನಾನು ಹಾಲ್ ಒರೆಸಿದು ಬೊಕ್ಕೆ ನಾನು ಕಿಚನ್ ರೂಮಿಗೆ ಪೋಪಿನಿ ದಾಯಪಂಡ ಹಾಲ್ ಪೂರ ಕ್ಲೀನ್ ಆದಿಪ್ಪುಂಡು ಬೊಕ್ಕೊಂತೆ ಕಿಚನ್ ಅತ್ತ ಅವು ರಪ್ಪ ಆಪುಂಡು ಬಂದು ಮನಸ್ಸಿಗೆ ಬರ್ಪುಂಡು ಅದಕ್ಕೋಸ್ಕರ ಯಾನ ಪೂರ ಒಚ್ಚಿದ ಬೊಕ್ಕ ಕಿಚನ್ ರೂಮಿಗೆ ಪೋಪಿನಿ ಇಲ್ಲು ಪೂರ ಕ್ಲೀನ್ ಆಂಡ್ ನನ್ನ ಅಡಿಪಿಲೊಂಚು ಕ್ಲೀನ್ ಆವಡು ಮಸ್ತ್ ಖುಷಿ ಆಪುಂಡು ಇಲ್ಲು ಪೂರ ಕ್ಲೀನ್ ಆಂಡ ಕ್ಲೀನ್ ತೋಜುಂಟುಲೆ ನನ್ನ ಅಡಿಪಿಲೊಂಚೂರು ಕ್ಲೀನ್ ಮಲ್ಪೊಡು ಕಿಚನ್ ರೂಮುಡು ಒಂದು ಕಾಂಡೆದ ಪೂರ ಅವಸ್ಥೆ ಕ್ಲೀನ್ ಮಲ್ಪೊಡು ಉಲ್ಲು ಟಿಫಿನ್ದ ಬಾಲೆದ ಬ್ರಷ್ ಮುಲ್ಪ ಬಾಲೆಗೆ ಕಾಂಡೆ ಟಿಫಿನ್ಗೆ ಆ್ಯಪಲ್ ಕಟ್ ಮಲ್ತು ಕೊರ್ದಿತ್ತೆ ಸ್ನ್ಯಾಕ್ಸ್ಗೆ ಅಂಚವು ಪೂರುಂಡು ನಾನು ಕ್ಲೀನ್ ಮಲ್ಪೊಡು ನೀನು ರಪ್ಪ ಕ್ಲೀನ್ ಮಲ್ಪೇನು ಕಿಚನ್ ರೂಮು ಕ್ಲೀನ್ ಆದ ಇಂಚ ತೋಜುಂಡು ಪೂರ ಬಾಜನ ಬರುತ್ತಿನ ದಿಕ್ಕಿಯಾನ ನಾನು ಕುಂಟರ್ದರೆ ಪೋಡು ತುಂಬು ಒಣಸ್ ಮಲ್ಪುಗ ಕೊಡ್ದ ಗೀರು ಇತ್ತಿತ್ತಡು ಬಾವಿ ಮುರಣಿ ಎಡ್ಡೆ ಮಂಚಿ ಕೊಡ್ತೇರು ಬಾವಿ ಮುರಣಿ ಎಡ್ಡೆ ಮುಂಚಿ ಕೊಡ್ತೇರು ತುಲೆ ನೇನು ದುಂಬುಡು ದಿಕ್ಕ ಪಂಡ ಒಂದು ಚೂರು ಪಜ್ಜಿಂಡು ಅವು ಸರಿ ನುಂಗೋಡು ಹಿಂದು ಫುಲ್ಲು ಕೆಲವುದ ಪಜ್ಜಿಂಡು ಪಚ್ಚೆ ಉಂಡು ಅವು ನುಂಗೋಡು ನುಂಗಿಜಿಂಡ ಅವು ಸಮಾಪುಚ್ಚಿ ಬೊಕ್ಕ ಸುಮಾರು ಬೇಲೆ ಉಂಡು ನೆತ್ತ ಫುಲ್ಲು ಸಪ್ರೇಟ್ ಮಲ್ಪೊಂಡು ನೀನು ಬೊಕ್ಕ ಒಂಚೂರು ಪೊಡೆ ಒಂಚೂರು ಧೂಳು ಉಂಡು ಅಂಚ ಆಮೇಲೆ ಫಸ್ಟ್ ನಮ್ಮ ದುಂಬುಡು ದಿಕ್ಕ ಕುಂಟರ್ದಾರೆ ಪೋಯಿ ಸುಮಾರು ಉಂಡು ಯಾನು ಒಂತೆ ಮತ್ತೆ 9 ಗಂಟೆ 10 ಜಾರೆ ಕರೀಂಡು 9 ಅದಕ್ಕೋಸ್ಕರ ಒಂತೆ ಅರ್ಧನು ಅರ್ಧನಂತೆ ಸಮಾಧಾನ ಹಾಪುದು ಮಾತ್ರ ಚಿನ್ನೇನು ಎಲ್ಲನೇ ಅರ್ಧದ್ವೆ ಅಂಚಾರಪ್ಪ ಅರ್ಧಗ ಕುಂಟರ್ದರೆ ಎಂದು ಬಿದ್ದಾಡ್ದೆ ಅಂಡ ಕುಂಟರ್ದರೆ ಪೋನಾಗ ಸಾಬೂನು ಇಜ್ಜಿ ಕುಂಟರ್ದೆ ಪೋನಾಗ ನಿಂಗೆ ಗೊತ್ತಾಯಿನಿ ಸಾಬೂನು ಇಜ್ಜಿಂದು ಇಜ್ಜಿನ ಖಂಡಿತ పోతే ಸರ್ಪುಡು ಬಾರ್ದಿಯೋಲಿ ಬಂಡ ಅವು ಸರ್ಪುಡು ಇನ್ನಿ ಬಾಡಂಡ ಅವು ನನ್ನ ಎಲ್ಲ ಕಾಂಡನೇ ಅರ್ದು ನಾನು ದಾಯಬಂಡ ಉಲೈ ಪೋಂಡೆ ಯಾನು ಪಿದೇ ಬರ್ಪುಜಿ ಅಂಚಾದ ಏತುಂಡು ಆತು ಅರ್ದುನು ಬಂದು ಡಿಸೈಡ್ ಮಲ್ತದ್ದು ಅರ್ದುಂದುಲ್ಲೆ ದೊಂಬು ನೆತ್ತಿಗೆ ಹಾಕೊಂಡುಂಡು ಮಸ್ತ್ ದೊಂಬಿತ್ತದ ನನ್ನ ಪೋದು ಉಲೈದಾವಡು ಕಜಿ ಪೆಂಚಿನಂದು ಗೊತ್ತುಜಿ ತೋಡೆ ಇನ್ನು ಮಲ್ಪನೊಂದು ಉಂಡು ಪುರ ಅರ್ಧದ ನಾನು ಕಜಿಪ ಅವಳು
ಪೂರ ಆಯ್ಬೊಕ್ಕ ಪಂಡ ಒಂದು ದೊಂಬುಡು ಅರ್ದಿನತೆ ಆ ದೊಂಬುಡು ಅರ್ಧದ ಪೂರ ಬಂದಾಗ ಸಾಕಾಣೆ ತಾಲ ಬುರ್ಚಿ ಕೊಜಪಡೆ ಮುನ್ಕ ಅಂದೋಜುಡು ಆತ ಸುಸ್ತಾಪುಡು ಪನ್ಪಿನಿ ಇಲ್ಲ ಕುಲ್ದು ದಾದ ಬೇಲಲ್ಲಿ ಬರೋದಕ್ಕೆ ಏನು ಬೇರೆ ಮಧ್ಯಾಹ್ನ ಕಜಿಪ್ಲ ಮಲ್ಪರ ಆಯ್ತು ಅಂದೆ ಈತು ಬೇಲನಾಗೇ ಪಾಕ ಸಾಕಾಪು ನಾನು ಪಿರ ಕಜಿಪ ಹೊಡು ಪಂಡ್ರೆ ಸುಲಭ ಮಾತಲ್ಲ ಮಲ್ಪನಾಗ್ಲಿಗೆ ಗೊತ್ತು ಆಗ್ಲ ಏನ ಪರಿಸ್ಥಿತಿ ಆಗ್ಲ ಕಷ್ಟ ಇಂಚಿನ ಅಂಚ ಸಾಕದು ಪುಂಡು ನಿಜವಾದ ಇತ್ತ ತೆತ್ತಿಂಡು 1 2 4 6 7 ತೆತ್ತಿಂಡು 7 ತೆತ್ತಿಂಡು ತೆತ್ತಿದ ಸಾರು ಮಲ್ಪುಗ ಪಂಡ್ಯಾನ ಸಾರು ಮೇರೆಗೆ ಹಾಪುಜಿ ಗ್ಯಾಸ್ಟಿಕ್ ಹಾಪುಂಗೆ ತೆತ್ತಿ ಅಂಚ ಮಧ್ಯಾಹ್ನ ತಕ್ಕ ಅಂತ ಬುರ್ಜಿ ಮಲ್ಪ ಅಂದರೆ ಬುರ್ಜಿ ಮಲ್ತಲ್ಲ ಮಧ್ಯಾಹ್ನ ತಕ್ಕ ಬೊಕ್ಕ ಬೈಯಾಗ ಕೂಡ ಬೇತೆ ಅವಳು ಬೇರೆ ಒಂದೇ ಸಮಸ್ಯೆ ಎರಡು ಬಗೆ ತಾನೆ ಮಧ್ಯಾಹ್ನ ದಾಲ ಮಲ್ತಂಡ ಬೈಯದ ದಾಲೆಜ್ಜಿ ಪಿರ ಬೇತೇನೆ ಅವಳು ಒಂದೇ ಸಮಸ್ಯೆ ಹಾಪುಂಡು ಹೊರನೆ ಮಲ್ತಂಡ ರಗಲೆಜ್ಜಿ ಅರೆಗೆ ತೆತ್ತಿ ಹಾಪುಜಿ ದಾದಲ್ಪರೆ ಹಾಪುಂಡು ಬುರ್ಜಿ ಚುಚೂರು ತಿಂಪಿನಿ ಯಾರು ಜಾಸ್ತಿ ಇಜ್ಜಿ ಬುಜ್ಜಿ ಮಾತ್ರ ಹೆಂಗೆ ಇಷ್ಟ ತೆತ್ತಿ ಸಾರು ಹೆಂಗೆ ಇಷ್ಟ ಹಾಪುಂಡು ಇಷ್ಟ ಬುಜ್ಜಿಂದ ಇಜ್ಜಿ ಒಂದೇ ತಿಂಪಿನಿ ನಾನು ಐದು ತೆತ್ತಿಡೆ ಉಂಪಿನಿ ನಾನು ಸಾರು ಆತು ಮುಟ್ಟುಜಿ ಪಂಡ ತೆತ್ತಿ ಸಾರು ಆತು ಟೇಸ್ಟ್ ಹಾಪುಜಿ ಒಂಥರ ಚಪ್ಪೆದೆ ಅದಕ್ಕೋಸ್ಕರ ಬಲೆ ಪಾತ್ರೆ ಎತ್ಕೊಂಡು ಒಂಥರ ಪರ್ಪ ಬೇಲಲ್ಪುಡು ಗಂಟೆ ಪದ್ರಡಾಡು ನಾನು ಮೇರ್ ಬರ್ರಾಂಡ್ 1 ಗಂಟೆ ಬರ್ತೇನೆ ಮೇರೆ 5 ನಮ್ಮ ಫುಡಾಂಡ್ ತಿತ್ತಿ ಮಲ್ಲೆಜ್ಜಿ ಬುಜ್ಜಿಗೆ ಬಣ್ಣದೆ 5 ನಮ್ಮ ರಪ್ಪ ಏನ ಬುಜ್ಜಿ ಮಲ್ತಂದು ರೆಡಿ ಅಲ್ಲದ ಈಗ ಅಭ್ಯಾಸ ಬಲ ಬಂದ್ಪೇರು ಚಾಪರ್ ಇತ್ತಿದ್ಲ ಯಾನು ಪ್ಲೇಟ್ ಹಿಡ್ಮೂರೊಂದಿಲ್ಲ ಅಭ್ಯಾಸ ಬಲ ನೊತ್ತು ಇನಿ ಒಂಜಿ ದಿನ ತತ್ತು ಮಸ್ತ್ ಸುಮಾರು ಸಲ ಆಡು ಅರ್ಜೆಂಟಿಗೆ ಹೆಂಗೆ 3 ಇತ್ತಲ್ಲ ಹೆಂಗೆ ಚಾಪರ್ದ ನೆನಪಾಪಿ ಇಚ್ಚಿದೆ ದಯಮಾಡಿ ತುಂಬ ಇಜ್ಜಾಣೆಗಲ್ಲ ಚಾಪರ್ ಅಂಜಾನು ಪ್ಲೇಟ್ ಬಟ್ಟೆ ಬಸಂತೆ 3 ಒಂದಿತ್ತೆ ಅಂಚದ ಇತ್ತರ ಅಪ್ಪ ನೆನಪಾಂಡ ಪನ್ಕಂದಾಡು ಮನೆ ಶೇರ್ ಮಾಡ್ಬಿಡು ನಿನ್ನೆ ನೆನಪಾಯ್ಸಿ ಇತ್ತೆ ಇನ್ನು ಪನ್ಕಂದಾಡು ಅಂಚದ ಬಟ್ಟಲು ತೆಪ್ಪರೆ ಪೋಯಾನೆ ఒకరప్ప ನೆನಪಾಂಡ ಚಾಪರ್ ಉಂಡತ್ತ ಅದು ಕಟ್ಟಿಂಗ್ ಗುರಾಂಡ್ ಟೊಮೆಟೊ ನೀರುಳ್ಳಿ ಕಾಳು ಮಿಂಚಿ ಈತೆ ಬಾಡು ನೀಗುಳು ಉಜ್ಜಿಗೆ ಯಾನ್ ಈತೆ ಬಾಡು ಕೆಲವರು ಗರಂ ಮಸಾಲೆ ಬಾಟ ಪಂತಾರೆ ನಾನು ಒಂಜಿ ರೆಸಿಪಿ ಶೇರ್ ಮಲ್ತಿದ್ದೆ ಎಗ್ ಬುರ್ಜಿದ ಗರಂ ಮಸಾಲೆ ಬಾಟ ಬಂದಿತ್ತೇರಿ ಹೆಂಗೆ ಸಿಂಪಲ್ ಡಿಶ್ಟ ಈಗ ದಾಲ ವಡ್ರೆ ಅಲ್ಲಿ ಒಂಚು ಮೇನ್ ಒಂದು ಪೆಪ್ಪರ್ ಪೊಡಿ ಪಾಡ್ನ ಮಸ್ತ್ ಲೈಕ್ ಹಾಕೊಂಡು ಏಕೋಸ್ಕರ ನಾನು ಸಿಂಪಲ್ ಮಲ್ಪುನು ಬಲೆ ಮಲ್ಪುಗ ಎಗ್ ಬುರ್ಜಿ ರೆಡಿ ಅಂಡ ಯಾನು ನುಪ್ಪು ಮಲ್ದಿನಿ ನಾನು ತಿಲಿ ಕಂತಿ ಓಡಿಡೆ ಗಂಜಿಗೆ ಎಗ್ ಬುರ್ಜಿ ಲಾಯ್ಕ್ ಆಪುನ ಏಕೋಸ್ಕರ ಹಸ್ಬೆಂಡ್ ಬರ್ತಾರೆ ಒಣಸಕ್ಕೆ 5 ಬೊಕ್ಯಾನಿಗೆ ತಿಕ್ಕುವೆ ಹಬ್ಬಿ ಬತ್ತೀರು ಮಧ್ಯಾಹ್ನಗೇನು ಎಗ್ ಬುರ್ಜಿ ಮಲ್ತೆ ಬೈಯಾಗ ಮೀನು ಕನ್ಪೆ ಬಂದಿತ್ತೀರು ಉಡುಪಿದ ಪರ್ಯಾಯ ಐನೇರ್ತ ಹತ್ರ ಆನಿ ಮೀನು ಇಜ್ಜಾಂಡ್ ಅಂಚದು ಯಾನು ಬೈಯಾಗ ವ್ಲಾಗ್ಸ್ ಕಂಟಿನ್ಯೂ ಮಲ್ತಿಜಿ ಬೈಯಾಗೇನು ಸಾರು ಮಲ್ತೆ ಸಾರು ಮಲ್ತದ್ದು ಹಸ್ಬೆಂಡ್ ಪಂದಿತ್ತೇರು ಬೈಯಾಗೆ ದಾಲ 19 ರೂಪಾಯಿ ಅಂದ ಅಂಚ ಯಾನ್ ಖಾಲಿ ಸಾರು ಮಲ್ತಿದ್ದಿತ್ತೆ ಬನ್ನಾಗ ಕಬಾಬ್ 19 ಇತ್ತೇರು ಬೈಯಾಗ ದಾಲ ಕಂಟೆಂಟ್ ಇಜ್ಜಾಂಡ ಅಂಚ ಬ್ಲಾಗ್ಸ್ ಮಲ್ಪರೆ ಆಯ್ಚಿ ಅಂಚ ಬೈಯಾಗ ಕಬಾಬ್ಲ ಸಾರೆಲ್ಲ ಒಣಸ್ ಮಲ್ತ
ಇಂಕ್ ನಿಜವಾದ ಮಾತೇನಲ್ಲ ಕಮೆಂಟ್ ತೊನಗ ಮಸ್ತ್ ಖುಷಿ ಆಪುಂಡು ಯಾನ್ ಆಯ್ನಾತ್ ರಿಪ್ಲೈ ಮಲ್ಪರೆ ಯಾನ್ ಟ್ರೈ ಮಲ್ಪೆ ನಿಕ್ಲ ಕಮೆಂಟ್ ಎಂಕ್ ಒಂಜಿ ಸ್ಫೂರ್ತಿ ಇತ್ತಿಲಕ ಅಂಚಾದ್ ಮಾತೆರ್ಲ ಎಂಕ್ ಎಡ್ಡೆಡ್ ಕಮೆಂಟ್ ಮಲ್ತೊಂದುಲ್ಲೆರ್ ನಲ್ಲ ಮಲ್ಪುಲೆ ಇನ್ನಿತ ಈ ಸಿಂಪಲ್ದ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಆಯ್ನಾತ್ ಸಪೋರ್ಟ್ ಮಲ್ಪುಲೆ ಪನ್ನೊಂದು ಇನ್ನಿತ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್.